ಮಾಮಲ್ಲ ಮಹಿಮೆದ ದೇವಿರೇ ಈರೆನಾ ಪಾದೊಲೆಗ್ ಸೊಲ್ಮೆ ಸಂದಾವೋ. ಮಾಮಲ್ಲ ಮಹಿಮೆದ ದೇವಿರೇ ಈರೆನಾ ಪಾದೊಲೆಗ್ ಸೊಲ್ಮೆ ಸಂದಾವೋ. ಪಾದೊಲೆಗ್ ಸೊಲ್ಮೆ ಸಂದಾವೋ. ತುಳುವೆರೆಂಕುಲು ಸತ್ಯಧರ್ಮೋಡು, ತುಳುವೆರೆಂಕುಲು ಸತ್ಯಧರ್ಮೋಡು ನಡಪುನ ತಾದಿನ ತೋಜಾಲೆ. ತುಳುವೆರೆಂಕುಲು ಸತ್ಯಧರ್ಮೋಡು ನಡಪುನ ಸಾದಿನ ತೋಜಾಲೆ. ನ್ಯಾಯೋ ನೀತಿಡು ಈ ಲೋಕೊಡು, ನ್ಯಾಯೋ ನೀತಿಡು ಈ ಲೋಕೊಡು ಮೇರೆ ಪುನಃ ಪುಣ್ಯನು ದಿಂಜಾಲೆ. ನ್ಯಾಯೋ ನೀತಿಡು ಈ ಲೋಕೊಡು ಮೇರೆ ಪುನಃ ಪುಣ್ಯನು ದಿಂಜಾಲೆ. ಮಾಮಲ್ಲ ಮಹಿಮೆದ ದೇವರೇ ಈರೆನಾ ಪಾದೊಲೆಗ್ ಸೊಲ್ಮೆ ಸಂದಾವೋ. ಪಾದೊಲೆಗ್ ಸೊಲ್ಮೆ ಸಂದಾವೋ. ಸೊಲ್ಮೆ ಸಂದಾವೋ ತುಳುವೆರೆಂಕುಲು, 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 ತುಳುವೆರೆಂಕುಲು. ಸೊಲ್ಮೆಲು ಸುರೇಖ ಮೆರಿಗೆ. ತುಳುವೆರೆಂಕುಲು ನೆತ್ತ ಬೊಳ್ಳಿ ಪರ್ವದ ಪೊರ್ಲಕಂಠದ ಲೇಸಿ ತುಳುನಾಡದ ನಮ್ಮ ಮಾಂತೆರ್ಲ ಒಟ್ಟು ಸೇರುಡು, ಒಟ್ಟು ಸೇರದು ತುಳು ಒಪ್ಪೆನ ಬೇಲೆ ಮಲ್ಪೊಡು ಅಥವಾ ತುಳು ಒಪ್ಪೆದ ತುಳು ಭಾಷೆನ ಒರಿಪೊಡು ಪನ್ಪನ ದಿಟ್ಟಿಡು ಇಂಚಿನ ಪೊರ್ಲಕಂಠದ ಲೇಸನ್ನು ಮಲ್ತೊಂದುಲ್ಲ. ಬೊಳ್ಳಿ ಪರ್ಬದ ಈ ಸುರುತ ದಿನ ಬೊಳ್ಳಿ ಪರ್ಬದ ಆಚರಣೆ ನಮ್ಮ ಮಾಂತೆರ್ಲ ಒಟ್ಟು ಸೇರುಡು ಪನ್ಪನ ಒಂಜಿ ಪೊರ್ಲಕಂಠದ ಪದನು ಬರೆತಿರ ಸುಧಾಕರ್ ಶೆಟ್ರು. ನೆತ್ತ ಮೂಲ ಸಂಗೀತ ವಿ ಮನೋಹರ್ ಮೆರೆನ. ಇತ್ತ ಕೆನಕ ಒಂಜಿ ತುಳುನಾಡದ ಪೊರ್ಲಕಂಠದ ಪದ. ಸೇರೋಡುಯೇ ಸೇರೋಡುಯೇ ನಮ್ಮ ಮಾತ ಒಟ್ಟುಗು ಸೇರೋಡುಯೇ. ಸೇರೋಡುಯೇ ಸೇರೋಡುಯೇ ನಮ್ಮ ಮಾತ ಒಟ್ಟುಗು ಸೇರೋಡುಯೇ. ತುಳುವೇರು ಎಂಕ್ಲು ತುಳುವಪ್ಪೆ ಜೋಕ್ಲು, ತುಳುವೇರು ಎಂಕ್ಲು ತುಳುವಪ್ಪೆ ಜೋಕ್ಲು. ಜನ್ಮ ಕೊರ್ಪಿನ ತುಳುವಪ್ಪೆಗೂ ಸೊಲ್ಮೆ ಸಂದಾವೇರೆ ಸೇರೆ. ಜನ್ಮ ಕೊರ್ಪಿನ ತುಳುವಪ್ಪೆಗೂ ಸೊಲ್ಮೆ ಸಂದಾವೇರೆ ಸೇರ್ದೆ. ಸೇರೋಡುಯೇ ಸೇರೋಡುಯೇ ನಮ್ಮ ಮಾತ ಒಟ್ಟಿಗೂ ಸೇರೋಡುಯೇ. ಚಾವಡಿ ಜವನೀರುಲ ಎದುಕೊಂಡ್ರೆ ಕಾತುಂದು ಉಂಟೊಂದೇರು. ತುಳುಕೂಟದ ಕುಲುಲ ದುಂಬಾಟ ಸುಧಾರ್ ಪೇರೆ ಬೈದೇರು. ಬನ್ ಸಂಘ ಬಿಲ್ಲವ ಸಂಘ ಓ ಬ್ರಾಹ್ಮಣ ಕುಲಾಲ ಸಂಘ, ಯಾರಿ ಕ್ರಿಶ್ಚಿಯನ್ ಸಂಘ ಓ ಕೊಂಕಣಿ ಮೊಗವೀರ ಸಂಘ. ಮಾತ ಸೇರ್ಂಡನೆ ತುಳುವಪ್ಪೆಗ್ ಸಂದಾವು ನಮ ಮಲ್ಲ ಸೇವೆ ಜನ್ಮ ಕೊರ್ಪಿನ ತುಳುವಪ್ಪೆಗ್ ಸೊಲ್ಮೆ ಸಂದಾವೇರೆ ಸೇರ್ಗೆ ಸೇರೋಡುಯೇ ಸೇರೋಡುಯೇ ನಮ್ಮ ಮಾತ ಒಟ್ಟಿಗೆ ಸೇರೋಡುಯೇ. ತುಳುವಿತ್ರಿರು ಬತ್ತಂಡನೆ ಪೊರ್ಲುದಲೆ ಸಿಗು ಸಿಂಗಾರೋನೆ ಆನಂದ ಬಳಗದೊಟ್ಟು ಸೇರೊಂದು ಕುಶಿತ ಪಿಂಗಾರೋನೆ ದಕ್ಷಿಣ ಕನ್ನಡ ಸಂಘ ಓ ಗೌಡ ಪದ್ಮಶಾಲಿ ಸಂಘ ಜೈನ್ ಸಂಘ ದೇವಾಡಿಗ ಸಂಘ ಓ ಕರಾವಳಿ ಕಲಾ ಸಂಘ ಮಾತ ಸೇರ್ಂಡನೆ ತುಳುವಪ್ಪೆಗ್ ಸಂದಾವು ನಮ ಮಲ್ಲ ಸೇವೆ ಜನ್ಮ ಕೊರ್ಪಿನ ತುಳುವಪ್ಪೆಗ್ ಸೊಲ್ಮೆ ಸಂದಾವೇ ಸೇರ್ಗೆ ಸೇರೋಡುಯೇ ಸೇರೋಡುಯೇ ನಮ್ಮ ಮಾತ ಒಟ್ಟಿಗೆ ಸೇರೋಡುಯೇ ತುಳುವೇರು ಎಂಕ್ಲು ತುಳುವಪ್ಪೆ ಜೋಕ್ಲು ತುಳುವೇರು ಎಂಕ್ಲು ತುಳುವಪ್ಪೆ ಜೋಕ್ಲು ಜನ್ಮ ಕೊರ್ಪಿನ ತುಳುವಪ್ಪೆಗ್ ಸೊಲ್ಮೆ ಸಂದಾವೇರೆ ಸೇವೆ. ಸೊಲ್ಮೆಲು ಸುಧಾಕರ್ ಶೆಟ್ರಿಗೆ ಜನ್ಮ ಜನ್ಮಡು ಪುಟ್ಟೊಡೇಪಲ ತುಳುವ ನಾಡುದ ಮನ್ನಡಿ ಜನ್ಮ ಕರ್ಮಗು ಇಂಬು ಕೊರ್ಪಿನ ಪೊರ್ಲಕಂಠದ ಆರಂತಡೆ ನಮ್ಮ ತುಳುನಾಡು ಅಂಚಿನ ಪೊರ್ಲಕಂಠದ ತುಳುನಾಡಿನ ನಮ್ಮ ಮಾಂತರ್ಲ ಬೆಂಗಳೂರು ಸೇರಿದು ಇನಿ 25ನೇ ವರ್ಷ ತುಳುವೆರಿಂಕಲು ಸಂಸ್ಥೆಗೆ ಆ 25ನೇ ವರ್ಷದ ಪೊರ್ಲಕಂಠದ ಲೇಸರು ನಮ್ಮ ಅಂತ ಒಟ್ಟಾದ ಇಡ ಬೈದಿನಂಚಿನ ಮಾಂತ ಬಿನ್ನೆರೇನು ಇತ್ತೆ ಎದುಕೊಂಡಿರುಳ್ಳರು ನಮ್ಮ ಕಾರ್ಯಂತರ ಏನಂಚಿನ ವೈ ಜಯಂತರಾವ್. ಮಾತರಿಗಳ ನಮಸ್ಕಾರ. ತುಳುವೆರಿಂಕಲು 25ನೇ ವರ್ಷ ಭಾರಿ ಪುರ್ಲದ ದಿನ ಇನಿ ಇನಿ ನಮ್ಮ ಊರುಡ್ದು ಬತ್ತಿನಕ್ಲೆಗ್ ಒಂಜಿ ನಮ್ಮ ಊರ್ದ ಒಂಜಿ ಸಿಸ್ಟಮ್ ಅಲ್ಪ ಅಂಜ ತುಳುವೆರಿಂಕಲು ಪ್ರೋಗ್ರಾಮ್ 25ನೇ ವರ್ಷ ಅನ್ನಗ ಮಾತೆಲ್ಲ ಖುಷಿ ಆಪುಂಡು. ಅಂಜನ ಪ್ರೋಗ್ರಾಮ್ಗು ಎಂಗ್ಲ ಮುಖ್ಯವಾದ ಸುರು ನೆನಪತ್ತಿನಕ್ಲೆ ವೀರಪ್ಪ ಮೊಯ್ಲಿ ಆರ್ ನೆಲ್ಲಡಿತ್ತೇಡಲ್ಲ ಕೂಡ ನಮ್ಮ ತುಳು ಬಣ್ಣಗ ಆರಿಗೆ ಭಾರಿ ಪ್ರೀತಿ. ಅಂಚಿನ ವೀರಪ್ಪ ಮಸ್ತ್ ಕೆಲಸ ಉಂಡಾರಗಿತ್ತ ಕೋಡೆ ಕೋಡೆ ಫೈಟೆಡ್ ಬೈತಿನ ನೆಕ್ಕಂದು ಬೈತಾರ. ಅಂಚಿನ ವೀರಪ್ಪ ಮೊಯ್ಲಿಗೆ ಎಂಗ್ಲ ತುಳುವೆರಿಂಕಲು ಬರವಾದ ಪ್ರೀತಿಗೂ ಎದನ್ಕೊಂಡಿಲ್ವ. ಅಡಿಗೆ ಕೊಡಿ ಅಧ್ಯಕ್ಷರ ಅಡಿಗೆ ಹಿಡಿದು ಆರೆ ಗುಂಡಿ ಎಂಗಳ ಪ್ರೀತಿಪೂರ್ವಕವಾದ ಇದನ್ಕೊಂದಿಲ್ಲ. ಬೊಕ್ಕ ಇಂಥ ದಿನೊಟ್ಟು ಉದ್ಘಾಟನೆಗೆ ಸುರೇಂದ್ರ ಕುಮಾರ್ ಆದಡ ಎಂಕ್ಲು ಪೋದು ಕೇನ್ನಾಗ ಲಾಸ್ಟ್ ಟೈಮ್ ಎಂಕ್ಲ ಫಂಕ್ಷನ್ ಫಸ್ಟ್ ಮಲ್ತೀನಿ ಆರೆ 25 ವರ್ಷ ಆಪುಂಡ ಲಾಯ್ಕ್ ಮಲ್ಪುಗಂದೆ ಸುರೂಟು ಧೈರ್ಯ ಕೊರ್ನ ಸುರೇಂದ್ರ ಕುಮಾರ್ ಎಂಕ್ಲೆಗೆ ಆರ್ನ ಏತ್ ಮಲ್ಲ ಮನಸ್ಸು ಬಂದಾಗ ಮೊರನೆ ಒಂದು ಕಿನ್ನಿ ಎಕ್ಸಾಂಪಲ್ ಬಂಡ್ರಬಲ್ಲಿ ಆಂಡ್ಲ ಪನ್ಪೆ ಆರ್ನ ಸ್ಪಿರಿಟ್ಗೆ ಯಾನ್ ಪನ್ನ 10 ನಿಮಿಷ ಲೇಟ್ ಅಂಡ್ ಆಂಡಲ ಆರು 10 ನಿಮಿಷ ಲೇಟ್ ಮಾಡಿ ಅಂಚೆ ಬಂಡ್ರಬಲ್ಲಿ ಲೇಟ್ 10 ನಿಮಿಷ ಲೇಟ್ ಬಂಡ್ರಬಲ್ಲಿ it is duty ಏನು ಮಲ್ತೆ ಒಂದು ಸೇವೆ ಮಲ್ತೊಂದುಲ್ಲಾರ ಪಣ್ಣದ ಎಂಕ್ ಕುಟ್ಲಾದ ಕಾಪಿ ಕೊರದು ಕರಪುಡಿಯಾರು ಅಂಚೆ ನಮ್ಮಲ್ಲ ಸುರೇಂದ್ರ ಕುಮಾರ್ಗೆ ಎಂಗ್ಲಿಗೆ ಪ್ರೀತಿಪೂರ್ವಕವಾದ ಅನ್ಕೊಂದುಲ್ಲೆ ಆರೆಗಳ ಅದೇ ಶರೀರದ ಒಂಜಿ ಪ್ರೀತಿಪೂರ್ವಕ ಒಂದು advocate general V S Achar ಆರ್ ನಮ್ಮ ಊರ್ದಾರೆ ಇಡೀ ಒಂಜಿ ಪುದರಡ್ ಒಂಜಿ ಕಾನೂನು ಬಣ್ಣ ದಾದ ಆ ಕಾನೂನು ಬಗ್ಗೆ ಎಂಚಿನ ಸೆಲತ ಪಬ್ಲಿಕ್ಲ ಗೊತ್ತಾಪಿನಿ ಕಾನೂನು ಮಿತ್ತು ಏರ್ಲ ಇಜ್ಜೇರು ಆರ್ನ ಐಕ್ ಒಂಜಿ ಪ್ರತಿಪಾದನೆ ಈತು ವರ್ಷ ಅಡ್ವೊಕೇಟ್ ಜನರಲ್ ಆರ್ನ ಕೂಡ ಇಂಟು ಬರೊಂದು ಪುನಗ ನಂಗೆ ತೂನ ರೋಮ ಒಂದುಂಡು ನಮ್ಮ ಊರ್ದೇ ಆತಿನ ವಿ ಎಸ್ ಆಚಾರ್ ಆರೆಗಳು ಕೂಡ ಯಾನ ನಮ್ಮ ತುಳುವೆಂಕುಲು ಪರವಾದ ಪ್ರೀತಿಪೂರ್ವಕ ಎಡಕೊಂದಿಲ್ಲ. ತುಂಬ ಶಿಕ್ಷಣ ತಜ್ಞರು, ರಾಷ್ಟ್ರಭಾಷೆ ಪದ್ಧತಿನ ನಮ್ಮ ಮೊಡಮಡಿತಾಯ. ಆರು ತುಂಬ ಸಿಂಪಲ್ ಆತುಳ್ಳೇರು. ವಾ ಏರು ಪ್ರಚಾರದಲ್ಲ ಪಿಯರ್ಲದಲ್ಲ ಅತ್ತು ಇಡೀ ಆರ್ನ ವಾ ಶಾಲೆ ಪೋಂಡಲ ಜಿ ಎಸ್ ಮುಡಿಮುಡಿತಾಯ ಪಂಡಾಗ ಗೊತ್ತುಪುಂಡು. ಅಂಚಿನ ರಾಷ್ಟ್ರಪ್ರಶಸ್ತಿ ಮುಡಿಮುಡಿತಾಯಗಳ ಎನ್ನ ಪ್ರೀತಿ ಪೂರ್ವಕ ಎದುನೊಂದುಂಡ್ಲೆ. ಮಕ್ಕ ಮನೋಹರ್ ಆರೋಗ್ಯ ಕಿಂಜ ಜೋಗದ ಬಸ್ಸಿನಲ್ಲ ಎಂಗ್ಲವರ ಕಿಂಜರ್ ತಿಂಚಿಲ್ಲ ಮನೋಹರ ಬಣ್ಣಗ ಪ್ರೀತಿ. ಅಂಚಿನ ಮನೋಹರ್ ನಮ್ಮ ಪರವಾದಿ ಇನ್ನು ಯಾರ್ಯಾರು ಬಿಸಿ ಆರ ಸುಮಾರು ದಿಕ್ಕು ಬೋರ್ಡು ಅಂತ. ಸಾರಿ ಗುರುಕಿರಣ್, ಗುರುಕಿರಣ್ ಸಾರಿ ಗುರುಕಿರಣ್ ಆರ್ ಮನೋಹರ್ಲ ಎಂಕಲ ಆರೆ ಅರ್ಲ ಮೂಲೆ ಉಲ್ಲೇರು ಅರ್ಲ ಪಣೊಂದುಲ್ಲ ಏನ ಅಂಚಿನ ಗುರುಕಿರಣ್ ಇರ್ಲ ಆರ್ ಅವು ಇರುವೆಲ್ಲ ಒಂಜಿ ಊರು ನಮ್ಮ ಊರ್ದಕ್ಲೆ ಐತಿ ಗುರುಕಿರಣ ಮನೋಹರ್ ಮಾತು ಗುರುಕಿರಣ ಸಾರಿ ಅರೆಗಳ ಎನ್ನ ಪ್ರೀತಿಪೂರ್ವಕ ಮುನ್ನ ಎಂಕಲ ತುಳು ಬಾಂಧವ್ಯರು ಅಕ್ಕ ತಂಗಿಯರು ಮಾತೆಲ್ಲ ಬೈದಾರೆ ಪಂಡ್ರೆ ಪೌಂಡಂದಾಣ ಮಸ್ತ್ ಇರುತ್ತೆ ಮನೋಹರ ಅವಡೆ ಪುತ್ತೂರಾಯರು ಬಳ್ಳಾಳ್ರು ತುಳುಕೂಟ ತುಳುವೆರ್ ಎಂಕುಲು ಮಾತೆಲ್ಲ ಬೈದಾರೆ ಪುತ್ತೂರ ಪತ್ತಿನ ಈ ತುಡುಯರು ಅಂಡ ಅವನಿಕ್ಲು ಮಾತ ಈ ಬಿಸಿಟುಲ ಇನಿ ಈ ಪೊರ್ತುಡು ಮಾತೆಲ್ಲ ಬೈದಾರೆ ಎಂಕ್ಲೆಗ್ ಅಧ್ಯಕ್ಷರಾತನ ಅಡಿಗೆರ ಪರವಾದಲ ಕೂಡ ಉಂಡೇರು ಆರು ನೆಕ್ ಏತ್ ಕೆಲಸ ಮಾಡ್ತೀರಂತ ನಿಕ್ಲೆ ಪೂರ ಗೊತ್ತಿತ್ತಿ ನಾನು ಅಂಚಿನ ಅಡಿಗೆರೆಲ್ಲ ಕೂಡ ಯಾನ ಮನೊಂದು ಇನಿ ಬೈದನೆ ಎನ್ನ ಸಹೋದರ ಸಹೋದರಿ ಅಕ್ಕನ ಮೆಕ್ಕಿ ತಳಿ ಪೂರ ನಿಕ್ಲು ಮಾತ ಇಂಚೆ ತುಳುವೆರ್ ಎಂಕ್ಲು ಬೆಳಪ ಅಂತೇನ ಏನ್ ಪುದ್ರ ಬಂಡ ಬೋಂಡ ಮಾತ್ರ ಬದಲ ಪಂಡೋಡ ಹಾಕೊಂಡು ಸೊ ರಾಧಾಕೃಷ್ಣಲ್ಲ ಪೂರ ಅಪ್ರೂಪಟ್ಟು ಬೈದೇರು ಆರೆಲ್ಲ ಕೂಡ ಬೊಕ ಈನ ಸೂಡಾರ್ ಪಿಕ್ಚರ್ ನಮ್ಮ ಮ್ಯಾಗ್ಝಿನ್ ಮತ್ತೊಂದಿರು ಆರ್ಲ ಬೈದೇರು ಪ್ರತಿ ಊರೆಲ್ಲ ಕೂಡ ಒರೇನ ಪುತ್ರ ಬಂಡ್ರ ಟೈಮ್ ಇಜ್ಜಿ ಆಂಡಲ್ಲ ನಿಕ್ಲೆ ಎನ್ನ ಮಾತೆರ್ನಲ್ಲ ಪ್ರೀತಿಪೂರ್ವಕ ಎದುರ್ಕೊಂಡು ಈ ಎಂಗುಲ ಪಂಚನ ಪೊರ್ಲೋಡ ಬಂದು ನಿಕ್ಲ ಮಾತ ಆಶೀರ್ವಾದ ಕೇಳೊಂದುಲ್ಲೆ. ನಮಸ್ಕಾರ. ಮಾಂತರಿಲ್ಲ ಮೋಕೆಡು ಎದಕ್ಕೊಂದಂಚಿನ ಜಯಂತರಾಯರಿಗೆ ಸೊಲ್ಮೆಲು. ಅಂಚನೆ ಮಿತ್ತ ಚಾವಲ್ಟ್ ಬಿನ್ನೇರ್ನಗಳು ಬೈದರು ತಿರ್ತ ಚಾವಡ್ಲ ಮಸ್ತ್ ಜನ ಬಿನ್ನೇರ್ನಗಳು ಉಳ್ಳೇರು ವಿ ಮನೋಹರ್ ಉಳ್ಳೇರು ಅರಿಲ್ಲ ಮೊಕ್ಕೆಡ್ ಎದ್ಕೊಂದುಲ್ಲೆ ಕೆ ಇ ರಾಧಾಕೃಷ್ಣರ್ ಉಳ್ಳೇರು ಅರಿಲ್ಲ ಮೊಕ್ಕೆಡ್ ಎದ್ಕೊಂದುಲ್ಲೆ ಕೆ ಪಿ ಪುತ್ತರಾಯರ್ ಉಳ್ಳೇರು ಕೆ ಸಿ ಬಳ್ಳಾಳ್ ಉಳ್ಳೇರು ಇಂಚಿನ ಮಸ್ತ್ ಜನ ಮಲ್ಲ ಮಲ್ಲ ಬಿನ್ನೇರ್ನಗಳು ಪೂರ ನಮ್ಮೊಟ್ಟಿಗೂ ಉಳ್ಳೇರು ಅಗ್ಲೇನು ಮಾಂತರೆಲ್ಲ ಮೊಕ್ಕೆಡ್ ಎದ್ಕೊಂಡು ಇತ್ತೆ ಪ್ರಾಸ್ತಾವಿಕವಾಯಿನಂಚಿನ ರಡ್ಡು ಪಾತ್ರ ಪಾತ್ರ ಉಳ್ಳೇರು ಕೆ ಪಿ ಪುತ್ತರಾಯರ್. ಶ್ರೀ ಗುರುಭ್ಯೋ ನಮಃ. ಈ ಮಂಚದ ಮಿತ್ ಕುಲುದಿನ ಮಾತ ಮಲ್ಲ ಮಲ್ಲ ಬಿನ್ನೆರೆ ಮಾನ್ಯರೆ ಅಂಚನೆ ಈ ಲೇಸಿಗೆ ಬೈದನ ಮಾತ ತುಳು ಅಪ್ಪಿನ ಜೋಕುಲೆ ತುಳು ಬಂದುಲೆ ತುಳು ಮನಸ್ಸುಕುಲೆ ಬಂಜಿದ ಪಾಡುಗು ಊರುಂಡು ಬುಡುಂಡಲ ತುಳು ನಾಡನು ತುಳು ಭಾಷೆನು ತುಳು ಸಂಸ್ಕೃತಿನ ಮದಪ್ಪೆರ ಬಲ್ಲಿ ಪನ್ಪಿನ ಒಂಜೇ ಒಂಜಿ ಕಾರಣಗೂ 25 ವರ್ಷ ದುಂಬು ಕೆಲವು ಸುಳುವರು ಸೇರ್ದು ವೈ ಎಸ್ ಗುರುಕಾರ್ನ ಹೆಗ್ಡರ್ನ ಗುರುಕಾರ್ ಮೇಡು ನಮ್ಮ ತುಳುವರ ಎಂಕ್ಲ ಸಂಘ ಸ್ಥಾಪನೆ ಆಂಡ. ಆಂಡ ಈ ಸಂಸ್ಥೆ ಒವ್ವೇ ಒಂಜಿ ಸಂಸ್ಥೆದ ವಿರುದ್ಧವಾದ ಅಥವಾ ಸ್ಪರ್ಧೆಗೆ ಒಂಜಿ ಸ್ಥಾಪನೆ ಆದ ಸಂಸ್ಥೆ ಅತ್ತ. ನಮ್ಮ ಬೆಂಗಳೂರು ಇಪ್ಪನ ತುಳುವರಿಗೆ ಮುಖ್ಯವಾದ ತುಳು ಜೋಕ್ಲೆಗೆ ಆ ತುಳು ನಾಡದ ಸಂಸ್ಕೃತಿನ ನಮ್ಮ ತುಳುವಾದಿಗೆ ಮದಪ್ಪೆರ ಬಲ್ಲಿ ಪಂಪಿನ ಒಂಜೇ ಒಂಜಿ ಕಾರಣಗೂ ಈ ಸಂಸ್ಥೆ ಕಾರ್ಯಕರ್ತರು ಬರೆದು ಬಂದುಂಡು. ಅದು ಕನ್ನಡ ಜಡ್ಡೆ ಪಾತ್ರ ಉಂಟು. ಅದಾದ ಪಂಡ ಅದ್ದೂರಿ ಮದುವೆ ಮುಖ್ಯ ಅಲ್ಲ, ಮದುವೆಯ ನಂತರದ ಅದ್ದೂರಿ ದಾಂಪತ್ಯ ಜೀವನ ಮುಖ್ಯ ಪಂಡ ಜಡ್ಡೆ ಪಾತ್ರ ಉಂಟು. ಅಂಚನೆ ಸಂಸ್ಥೆನ ನಮ್ಮ ಸ್ಥಾಪನೆ ಮಾಡ್ಪಿನ ಮುಖ್ಯತ್ತು ಆ ಸ್ಥಾಪನೆ ಮಾಡ್ತಾರೆ ಸಂಸ್ಥೆನ ಐನು ಸಾಂಕದು ಐನು ಸಾಂಕದು ಐನು ಬುಲೆಪ್ಪಾದು ಬಿತ್ತುಕೊಂಡು ಉಂಟುಲೆ ಅವ ಎಲ್ಲೇ ಕೆಲಸ ಹತ್ತು. ಈ ದೃಷ್ಟಿಡು ಸುಮಾರು ಜನ ಗುರುಕಾರನಾಕ್ಲು ಕಾರ್ಯದರ್ಶಿನಾಗ್ಲು ಕಾರ್ಯ ಕರ್ತರನಾಕ್ಲು ಸದಸ್ಯನಾಕ್ಲು ಬೆಂದಿರು ಬೆಗರ್ ಜಪ್ಪಡಾದಿರು ಅಕ್ಲಿನ ಮಾತ್ರ ನಾನು ನೆನಪು ದಯಪಡ ನಮ್ಮ ಸಂಸ್ಕೃತಿ ಒಂಜಿ ನಾಲ್ ಎಡ್ಡೆ ಸೂತ್ರ ಉಂಟು. ಅದಾದ ಪಂಡ ನಮ್ಮ ಎರೆಗಾಲ ಒಂಜಿ ಉಪಕಾರ ಮಂತೊಂಡೆ ಇಪ್ಪೊಡಿಗೆ ಉಪಕಾರ ಮಂತು ಜನ ಆಯ್ಜನ ಪರವಾಯಿಜಿ ಅಪಕಾರ ಮನ್ಪಿರ ಬಲ್ಲಿಗೆ ಅಪಕಾರ ಮಂತು ಜನ ಅವೇ ಬಲ್ಲ ಉಪಕಾರ ಅಂಚನೆ ಬುಕ್ಕ ನಮ್ಮ ಏರೆಗಾಲ ಉಪಕಾರ ಮಂತಂದ ಐನು ಮದಪ್ಪೊಡಿಗೆ ಆಂಡ ಏರಾಲ ಮಂತ್ರ ಉಪಕಾರನು ನಮ್ಮ ಮದಪೆರ ಬಲ್ಲಿಗೆ ಇನ್ನಿತ ಈ ಒಂಜಿ ಬಾರಿ ಎಡ್ಡೆ ದಿನೋಡು 25 ವರ್ಷದ ದಿನೋಡು ಆ ಸುಮಾರು ಜನ ನನ್ನ ಪರಪ್ಪ ಏದು ಬಾದ ಬೆನ್ನು ತಿರುತ್ತಲೆ ಆಕಲಿಗೆ ಬುಕ್ಕದಾಲ ಬಡಿಸಿ ಏರೆಗಾಲ ಒಂಜಿ ಕೆಪ್ಪಿಗೆ ಹಾಕಿದ ಬಲ್ಲಿಗೆ ಹಾಕಿದ ಬಾರಿ ಪ್ರೀತ ಪ್ರೀತಿಯ ನಿಧಾನಡು ಹಾಕೊಡಿಗೆ ಆಂಡ ಒಂಜಿ ಕೈ ಚಪ್ಪಾಲಿ ತಟ್ಟನಾಗ ಬಾರಿ ಸಂತೋಷ ಹುಡುಗೆ ಒಂಜಿ ಕೈ ತಾಟಿದ್ದು ಬಟ್ಟಿದ್ದು ಆಕಲಿ ನಮ್ಮ ಒಂಜಿ ಪ್ರೀತಿನ ತೋಜಾಗ ದಪ್ಪಣಾಗ ತುಂಬ ಆಗಲಿ ಬೆಂದಿದ್ದಾರೆ ಬಂದುಲೆ ನಮ್ಮ ಒಂಜಿ ಒಂಜಿ ಅಹಂಕಾರದ ಪಾತ್ರತ್ತು ಒಂಜಿ ಅಭಿಮಾನದ ಪಾತ್ರ ಒಂಜಿ ಸೊರ್ಕದ ಪಾತ್ರತ್ತು ಒಂಜಿ ಸಂತೋಷದ ಪಾತ್ರ ಒಂಜಿ ಗತ್ತದ ಪಾತ್ರತ್ತು ಒಂಜಿ ಗಮ್ಮತ್ತದ ಪಾತ್ರ ನಮ ನಮ ಪನ್ಪುನ ಪಾತ್ರತ್ತು ಪತ್ತು ಬಾಯ್ ಪನ್ಪುನ ಪಾತ್ರ ಅವು ದಾನೇನು ಪಂಡ ವಾ ದೃಷ್ಟಿ ತುಂಡಲ್ಲ ವಾ ಕ್ಷೇತ್ರ ತುಂಡಲ್ಲ ಪೂದರ ಮಂತ್ರನ ನಾಡು ತುಳುನಾಡು ಪೂದರ ಮಂತ್ರನ ಹಾಕಿ ತುಳುವೇರ ಪನ್ಪುನ ಪಾಡ ಊರಿಗೆ ಗೊತ್ತಿರೋ ವಿಚಾರ. ತುಳುನಾಡು ಓ ತುಳುನಾಡು ಪಡ ಪರಶುರಾಮರ ದೇವರೇ ಕೊಡಲಿಗೆ ಕಡಲು ಕೊರ್ನ ನಾಡು ವಾ ನಾಡು ಅಲ ಅರಲಂದಿ ಪೂ ಇಜ್ಜಿಯ ಬುಲೆವಂದಿ ಬುಲೆ ಇಜ್ಜಿಯ ಕೊಡಿಪಂಜಿ ಬೀಜ ಇಜ್ಜಿಯ ವಾ ನಾಡು ಇಜ್ಜಿ ಬಂದ ಇಜ್ಜಿಯೋ ಅಂಚಿನ ನಮ್ಮ ದಕ್ಷಿಣ ಕನ್ನಡ ನಾಡು ಅವು ಕರಾವಳಿ ಅತ್ತು ಅವು ಕರ್ನಾಟಕ ಪ್ರಭಾವಳಿಯಿಂದ ಯಾರು ಪಂಡಿರು ಅಂಚಿನ ನಾಡು ನಮ್ಮ ತುಳುನಾಡು. ನಮ್ಮ ತುಳು ಇಲ್ಲಿ ಯಾರು ಮುರಾರಿ ಪಂಡು ಹೊಡಿತಾರೆ ನಂಗೆ ಸರ್ ನಮ್ಮ ಈತ್ ಮಾತ ಏರ್ಪೋರ್ಟ್ ಪೋಪೋ ಅಂಡ್ ಆ ಕುಡ್ಲದ ಜತ್ತಿಪೆಟ್ಟಿಗೆ ಆ ಒಂಜಿ ಕುಡ್ಲದ ಸೀನ್ ಉಡ್ದುಲಿ ಆ ತುಳು ಇಲ್ಲಿ ತೂವಿನಾಗ ಬಂಜಿ ನಂಗೆ ಮೋಕೆ ಉರುಕದ್ ಬರ್ಪುಂಡು ತುಳು ಇಲ್ಲಿ ಅವು ಸುತ್ತಮುತ್ತದ ಪಚ್ಚೆ ಕಾಡು ಕಾಡದ ಬರಿಟ್ಟು ಎಲ್ಲಿಯ ಮಲ್ಲ ಇಲ್ಲು ಇಲ್ಲದ ಮಿತ್ತು ಕೆಂಪು ಕೆಂಪು ಓಡು ಮಾಡು ಓಡ ತೀರ್ಥ ಮಲ್ಲ ಮಲ್ಲ ಅಟ್ಟ ಅಟ್ಟದಿಂಜ ತಾರಾಯಿ ಪೆಲಕ್ಕಾಯಿ ಕುಕ್ಕು ಪೆಲಕ್ಕಾಯಿ ಇಲ್ಲದ ಎದುರು ಮಲ್ಲ ಜಾಲು ಜಾಲದ ಸುತ್ತ ಪಂತಿ ಪಜಿರು ಬಸಳೆ ಬಚ್ಚಿರೆ ಗೋಣೆ ಗಡಸು ಪೆತ್ತ ಕಂಜಿ ತೀರ್ಥ ಪೂರ್ಣ ಮಲ್ಲ ಮಲ್ಲ ಕಂಡೋ ಮಿತ್ತು ತುಂಡ ಮಲ್ಲ ಮಲ್ಲ ಬೊಂಡೋ ಇದು ತುಳು ಇಲ್ಲು ತುಳುನಾಡು. ಆತ ಪೊರ್ಲದ ಒಂಜಿ ಒಂಜಿ ತುಳ್ಳಿ ಬುಕ್ಕ ಏರು ತುಳುವೆ ಒಂಜೇ ಶಬ್ದ ಪನ್ಪೆ ತುಳುವೆ ಪಂಡ ಏರೆ ಮಂಡೆಡಿ ಎಡ್ಡೆ ಚುರುಕಾಯಿ ಬುದ್ಧಿ ಉಂಡೋ ದಾಯಿ ಬೆತ್ತನ S S L C first Dakshina Udupi ಬೆತ್ತನ ನಿಕ್ಕ ಕಾರಣ ಅವು S S L C ಆಡು P U C ಆಡು ಎಪ್ಪತ್ತುಳ್ಳ ತುಳುನಾಡಿಗೆ ಫಸ್ಟ್ ಪ್ರೈಸ್ ಬೇಕೆ ಪೋರೆ ಸಾಧ್ಯ ಇಜ್ಜಿಯೋ ಅಂಚಿನ ಏರೆ ಮಂಡೆ ಎಡ್ಡೆ ಚುರುಕಾಯಿ ತುಳು ಬುದ್ಧಿ ಉಂಡೋ ಏರೆ ಕನ್ನಡ ಪ್ರೀತಿ ಉಂಡೋ ಏರೆ ಮೋಂಡೆಡಿ ಮಾಜಾಂಜಿ ತೆಲಿಕೆ ಉಂಡೋ ಏರೆ ಬಾಯಿಡಿ ಎಡ್ಡೆ ಪಾತ್ರೆ ಉಂಡೋ ಏರೆ ತಿಗಲೆಡು ನಮ್ಮನಾಯಕ ತಾದಿ ಉಂಡೋ ಏರೆ ಕೈಡ್ ಆವಂದಿ ಕೆಲಸ ಇಜ್ಜಿಯೋ ಏರೆ ಕಾರ್ಲು ಪೋಂಜಿ ಊರು ಇಜ್ಜಿಯೋ ಏರು ಸ್ನೇಹ ಪ್ರಿಯನೋ ಶಾಂತಿ ಪ್ರಿಯನೋ ಏರು ಮಾತ್ರೆಲ್ಲ ಬೋರ್ಡ್ ನಂಬಿಕಸ್ತೇನೋ ಆಯನೇ ತುಳುವೆ ಅವು ತುಳುವನ ಒಂಜಿ ಡೆಫಿನಿಷನ್. ಅಂಚನೆ ಸ್ನೇಹಿತರು ಒಂಜಿ ಎರಡು ಪನ್ನೊಂದು ಪಂಡ ನಮ್ಮ ತುಳು ಪಂಡ ನಮ್ಮ ತುಳು ಭಾಷೆ ಅದ್ಭುತವಾದ ಭಾಷೆ ಪಂಚ ದ್ರಾವಿಡ ಭಾಷೆ ಒಂಜಿ ಆಯನ ಭಾಷೆ ಆತ ಪೊರ್ಲದ ಭಾಷೆ ಕೆಲವು ಶಬ್ದಲಿಗೆ ಸರಿಸಮಾನ ಶಬ್ದನೇ ಇಜ್ಜಿ ಆ ತುಳು ಗಾದೆಲು ನಾನು ಎರಡು ಕೇಳಿದ್ರೆ ಪುತ್ರರ ಒಂಜಿ ಒಂಜಿ ಗಾದೆ ಪಲ್ಲೆ ಅಂದೆ ಯಾನ ಪಂಡೆ ಕಳಿ ಪರ್ನಾಗ ಅಳಿ ಇಜ್ಜಿ ಅತ್ತೆ ಅಳೆ ಪರ್ನಾಗ ಅಳಿ ಇಜ್ಜಿ ಕಳಿ ಪರ್ನಾಗ ಚಳಿ ಇಜ್ಜಿ ಇದು ಪಂಡೆ ಒಂದು ಏತ್ ಪೊರ್ಲದ ಪಾತ್ರ ಏತ್ ಪಡ ಕೆಲವು ಶಬ್ದಗಳು ಸರ್ ನಮ್ಮ ಈ ತುಳು ಭಾಷೆದ ಶಬ್ದಗಳು ಬೇತ ವಾ ಭಾಷೆ ತಿಕ್ಕರೆ ತಿಕ್ಕುಜಿ ಇದು ಒಂಜಿ ಪಿರ್ಕಿ ಇಂದು ಆ ಒಂಜಿ ಜನ ಪಿರ್ಕಿ ಮಾರಾರೆ ಆ ಪಿರ್ಕಿ ಬಂದು ಆ ಶಬ್ದಗೂ ಆಯ್ ಪೂರ ಬರಲಿಲ್ಲತ್ತೆ ಆಯ್ ಕಂಪ್ಯೂಟರ್ ಬರಲತ್ತ ಆಯ್ ಒಂಜಿ ಒಂಜಿ ಜನ ಒಂಜಿ ಪಾರಿ ಪೊರ್ಲದ ಶಬ್ದ ಅಂಚೆ ಉಂಡು ಅಂಚನೆ ಆಡ ಒಂಜಿ ಆಗ್ಬಿಡ್ತಾರೆ ಪಂಡ ನಮ್ಮ ಓಲು ಪೊರ್ಲ ಪಾತ್ರ ಇಲ್ಲ ಏ ಬಾಯ್ ಬಿಡ್ಲ ಸರಿ ನೀವು ಮಂಗಳೂರಿನವರ ದೂಜಿ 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 ಅವಸ್ಥೆ ಅದಕ್ಕೆ ದಯಪಟ್ಟು ಪೋಯ್ಪೆಟ್ಟಿಗೆ ಬಾಯ್ ಬಿಟ್ಟು ಈತ ಪೊರ್ಲ ಏನು ನಲ್ಪ ವರ್ಷ ಸರ್ ಇಡಿ ಬರ್ತದೆ ಅಂಡ್ ಏತ ಆನ್ಲ ಏರ್ ಪಂಡ ನೀವು ಮಂಗಳೂರಿನವರಲ್ವಾ ಅವು ಆಡೆ ಬರ್ತದೆ ಒಪ್ಪುಂಡು ಅದು ದಯಪಟ್ಟು ನಮ್ಮನ್ನೇ ಒಂಜಿ ಆಕ್ಸಿಡೆಂಟ್ ಅವರು ಸೇರ್ಕೊಂಡು ಅಂತ ಹೆಮ್ಮೆ ಇದ್ದಲ್ಲ ಬೇಜಾರಿಜ್ಜಿ ಇಂಕ ಒಂಜಿ ಎಲ್ಲೇ ಒಂಜಿ ತಿಳಿಕದ ಸಮಸ್ಯೆ ನೆನಪಾಪುಂಡು ಯಾನು ಹುಬ್ಳಿ ಓದಿಪ್ಪನಕ ನಮ್ಮ ಊರ್ದಾರು ಒಂಜಿ ಪೊಂಜೆ ಬರ್ತನೆ ಮತ್ತು ತಮಿಳು ಡಾಕ್ಟರ್ ಕೇಂದ್ರ ನಿಮಗೆ ಏನಾಗಿದೆ ಪಾಪಣ್ಣ ಆರಿಗೆ ಸರಿ ಕನ್ನಡದಲ್ಲಿ ಬರ್ಪುಜಿ ಸರಿ ತುಳು ಬರ ಆರಿಗೆ ತುಳು ಜಾಸ್ತಿ ಅವರಿಗೆ ಡಾಕ್ಟ್ರ್ ನನಗೆ ಒಂದು ಜಾತಿ ಸಂಕಟ ಮರ್ಕ ಅಯ್ಯೋ ಒಂದು ಬಂಗ ಅಂದರೆ ಬಂಗ ಏನಾಗಿದೆ ನಿಮಗೆ ಅಯ್ಯೋ ಸೊಂಟದಲ್ಲಿ ಕೊಳುಪು ಬೇಕಾಗ್ತವೆ ಏನು ಹೇಳ್ತಾರೆ ಅವರು ಇಲ್ಲ ಅಯ್ಯೋ ಕಂಟಲ್ಲಿ ಕುಸ್ಕಿ ಹೋಗಿದೆ ಅಲ್ಲ ನೀವು ಏನು ತಿಂತಿದ್ದೀರಿ ಏನಿಲ್ಲಪ್ಪ ಒಂದು ಸ್ವಲ್ಪ ಪೆಲತ್ತರಿ ತಿಂದೆ ಅದು ಇವರಿಗೆ ಪೆಲತ್ತರಿ ಅರ್ಥ ಆಗೋದು ಅಲ್ಲ ಮತ್ತೆ ಏನು ಮಾಡಿದ್ರಿ ಇಲ್ಲ ಕಂಚಲ್ಲಿ ಉಂಟಲ್ಲ ಅದನ್ನು ಪುಂಚಿ ಪುಂಚಿ ಸ್ವಲ್ಪ ರಸ ಕುಡಿದು ಬಿಟ್ಟೆ ಹಾಗೆ ಹೀಗೆ ಆರಿಗೆ ಅರ್ಥನೇ ಆಪೋಜಿ ಪಾಪ ಅದು ಇಂಚಿನ ಒಂಜಿ ನಮ್ಮ ಭಾಷೆದ ಒಂಜಿ ತುಳುದ ಪೊರ್ಲುಂಡು ತುಳು ಭಾಷೆ ಒಬ್ಬ ಕಡೆದಾದ ಸ್ನೇಹಿತರೆ ನಮ್ಮ ಒಂಜಿ ತುಳುವಾದಿಗೆ ಉಂಡು ತುಲೆ ದೋಂಜಿ ಮಾತ್ರ ಮಧ್ಯಪ್ರಬಲ್ಲಿ ಏನು ಖಂಡಿತ ಪರೋಡು ಆ ತುಳು ತನ ತುಳುವಾದಿಗೆ ಪರಪಣ ಜಾತಿ ಸೂಚಕ ಪದಾರ್ಥ ಜನಾಂಗ ಸೂಚಕ ಪದ್ಧತಿ ಜಾತಿ ಮತ ಇಜ್ಜಂತೆ ಮಲ್ಲೆ ಇಲ್ಲ ಇಜ್ಜಂತೆ ಮಾತ ತುಳು ಎರಡ ದೆರ್ತು ತೋಜನ ಒಂಜಿ ಪಾಯಿಂಟ್ ಪಂಡ ಆಯ್ ತುಳು ಪಂಡ ನಾವು ತುಳುವಾದಿಗೆ ಆವ ತುಳುವರ್ನಾಕ್ಲು ಪ್ರಯೋಗಶೀಲರು ಆಕ್ಲು ಪ್ರಗತಿಶೀಲರು ಕ್ರಿಯಾಶೀಲರು ಚಲನಶೀಲರು ಆಕ್ಲು ಆಕ್ಲು ಏಪ ತುಳು ಅದು ಎಡ್ಡ ಕೆಲಸ ಬಂದ್ಪುಣಾಕ್ಲು ಅವು ತುಳುದ ಒಂಜಿ ತುಳುವಾದಿಗೆ ಕ್ರಮ ಅಂಚನೆ ನಮ್ಮ ಒಂಜಿ ಅತಿಥಿ ಸತ್ಕಾರ ನಮ್ಮ ಊರ್ದಾಗ್ಲಿ ಒಂಜಿ ಅತಿಥಿ ಸತ್ಕಾರ ಬಂಡ ಭಾರಿ ಪೊರ್ಲು ಮುಲ್ಪದಾಗ್ಲಿ ಪೋಂಡ ನಿಮಗೊಂದು ಅರ್ಧ ಲೋಟ ಕಾಫಿ ತರಲ್ಲ ಅರ್ಧ ಲೋಟ ಫುಲ್ ಲೋಟ ಕೊರಲಿ ಅಂತ ಮೊದಲು ಕೇಳೋ ಕ್ರಮ ಅರ್ಧ ಡಬಲ್ ತರಲಂತ ಕೇಳೋ ಕ್ರಮ ಅಲ್ಪ ದೀಟ ಪರ್ಲೆ ಬಂದ ಕ್ರಮ ಆತ ಪೊರ್ಲು ತುಳು ನಮ್ಮ ತುಳು ಅಂಚೆ ನಮ್ಮ ಊರ್ದ ಅಡಿಗೆ ಇಲ್ಲ ಅವು ಪಂಪನೆ ಪೊಡ್ಚಿ ಮುಲ್ಪ ಅಜ್ಪ ಪರ್ಸೆಂಟ್ ಹೋಟ್ಲ್ ಪೂರ ತುಳುದಾಗಲೇ ಇಲ್ಲ ಅಡಿಗೆ ಪಂಡ ಅವು ಅಂಬಡೆ ಅಂಬಡೆ ಪತ್ರೊಡೆ ಏರಡ್ಡೆ ಈರಡ್ಡೆ ಪೆರಡ್ಡೆ ಅವು ಏಲಪ್ಪ ಗುಳಿಯಪ್ಪ ಸುಕ್ರುಂಡೆ ಸೂರ್ನೊಳ್ಳಿ ಅವು ತಂಬುಳಿ ತೆಲ್ಲ ಅವು ಕೂರಿಗಟ್ಟಿ ಪುಂಡಿಗಟ್ಟಿ ಪಂಜಲ್ದ ಗಟ್ಟಿ ದಾಯಿ ಬೋಡ್ಚಪ್ಪ ನಮ್ಮ ಊರದ ಒಂಜಿ ಉರುಪಲ್ದ ಗಂಜಿ ಯಾವತ್ತೆ ಅದಕ್ಕೆ ಒಂಜಿ ಕುಕ್ಕುದ ಉಪ್ಪಡೆ ಒಂದು ತಾರಾಯ್ದ ಒಂದು ಚಟ್ನಿ ಈ ಜಡ ಒಂಜಿ ಬೇಯ್ಪಾಯಿನ ಮೀನು ಈ ಜಡ ಒಂಜಿ ಲತ್ತಾಯಿನ ಲತ್ತಂಡೆ ಅವು ಸ್ವರ್ಗಕ್ಕೆ ಕಿಚ್ಚು ಹಚ್ಚಂದ ನಮ್ಮ ಊರದ ಒಂಜಿ ಅಡಿಗೆ ನಮ್ಮ ಊರದ ಅತಿಥಿ ಸತ್ಕಾರ ಅಂಚೆ ನಮ್ಮ ಊರದಾಗ್ಲಿ ಪ್ರಾಮಾಣಿಕರು ಸತ್ಯ ನೋಡು ಮುಲ್ಪದಾಗ್ಲಿ ಪ್ರಾಮಾಣಿಕ ಮುರಾಣಿ ಎಲ್ಲ ಎಲ್ಲ ಬಿಡದಕ್ಕೆ ಸುಟ್ಟು ಬಲ್ಲ ಇಡಗೆ ಮುಳ್ಳು ಇಂದು ಆಪುಂಡು ಸರಿ ಕಡಲೆಕಾಯಿ ಪರಿಚಯ ಆಪುಂಡು ಎಲ್ಲ ಪೋದಿತ್ತ ಪೋತ ಆಪಣ್ಣೆ ಆ ಕಡಲೆಕಾಯಿ ಮಾತಿರಲ್ಲ 20 ರೂಪಾಯಿ ಬಂದು ಊರಿಗೆ ಮಾತ್ರ 50 ರೂಪಾಯಿ ನೋಡಿತ್ತೆ ಏನು ಬೇಡ ಅದು ಯಾಕೆ 50 ರೂಪಾಯಿ ನೀವು ಗಡ್ಡದ ಕೆಳಗೆ ನಿಮಗೆ ಗೊತ್ತಿಲ್ಲ ತಗೊಳ್ಳಿ ಬಂಡೆ ಫೋಂಡು ಇಲ್ಲ ಹೋದ್ ಓಪನ್ ಕಡಲೆಕಾಯಿ ಬೀಜ ಇಜ್ಜುವಲ್ಲ ವಾಪಸ್ ಪುಣ್ಯ 50 ರೂಪಾಯಿ ತಗೊಂಡ ತಗೊಂಡಿದ್ದಲ್ಲ ಯಾಕೆ ಬೀಜ ಇಲ್ಲ ನೀವು ಗಡ್ಡದ ಕೆಳಗೆ ನಿಮಗೆ ಗೊತ್ತಿಲ್ಲ ಏನು ಇದು ಸೀಡ್ಲೆಸ್ ವೆರೈಟಿ ಇದು ಬಂಪೆ ಹೂವು ಕಡಲೆಕಾಯಿ ಕಡಲೆಕಾಯಿ ಬೀಜ ಕಡಲೆಕಾಯಿ ಬೀಜ ಮುರಾರಿ ಯಾರ ಪಾಂಡು ಇತ್ತಾರೆ ಆ ಬುಡದಿ ನೆರಳು ಇತ್ತಲ್ಲ ನೋಡಿ ಆ ಬುಡದಿ ಕನ್ನಡಿ ಹೊರಡು ಇತ್ತಲ್ಲ ಏನ್ರಿ ನೋಡಿ ನೀವು ಆ ಬೆಳ್ಳಿ ಚಮಚ ನಮ್ದು ಕೆಲಸದವ್ರು ಕದ್ದು ಬಿಟ್ಟಿದ್ದಾರೆ. ಯಾವ ಬೆಳ್ಳಿ ಚಮಚೆ? ಅದೇ ನೀವು ಹೋಟ್ಲಿಂದ ಕದ್ಕೊಂಡು ಬಂದ್ರಲ್ಲ ಅದೇ. ಅಯ್ಯೋ ರಾಮ, ಮುಲ್ಪದಾಗಲಿ ನಮ್ಮ ಊರ್ದ ಒಂಜಿ ಪ್ರಾಮಾಣಿಕತೆ ಉಂಟತೆ, ಅಂಚೆ ನಮ್ಮ ಊರ್ದಾಗಲಿ ಪರಿಶ್ರಮ ಇಲ್ಲ. ಅದು ಮಾತ್ರ ಸತ್ಯ ಬಲ್ಪೆ. ನಂಗೆ ಆ ಯೋಗತೆ ಯೋಗನೆ ಬೊಡ್ಚಿ, ನಂಗೆ ಆ ದುಡಿಮೆ ಇಜ್ಜಂದೆ ದುಡ್ಡೇ ಬೊಡ್ಚಿ. ಅಂಚಿನ ಪರಿಶ್ರಮ ಇಲ್ಲ, ಅಂಚನೆ ಪ್ರತಿಭಾವಂತರು I ಪಂಪನೆ ಬೊಡ್ಚಿ, ಅಂಚನೆ ಪರಧರ್ಮ ಸಹಿಷ್ಣುಲು, ಪರೋಪಕಾರಿಲು. ಇತುಲೆ ನಮ್ಮ ಊರ್ದ ಒಂಜಿ ಜಾತ್ರೆ ಆಯ್ನಾಗ ಇರು ತೂವಡು, ಆ ಒಂಜಿ ಸೌ ಸೌ ಆ ಸಂಬಂಧ ಸೌಹಾರ್ದತೆ. ಆ ಭಟ್ರನಾಗ್ಲಿ ಪೂಜೆ ಮನ್ಪೇರು, ಆ ಮಡ್ಯೊಲೆ ಎಡ್ಡೆ ಕುಂಟ ಕೊಂಡ ಕೊರ್ಪೆ, ಆ ಶೆಟ್ರನಾಗ್ಲಿ ಚಾಮರ ಬೀಜಿಯವರು, ಆ ಮಡ್ಯೊಲೆ ಎಡ್ಡೆ ಗುಂಟು ಕೊರ್ಪೆ, ಆ ಬೈದರ್ನಾಗ್ಲಿ ಆ ಬೊಂಡ ಕಟ್ಪೇರು, ಪುರ್ಬುಲ್ನಾಗ್ಲಿ ಪೂ ಕೊರ್ಪೇರು, ಬ್ಯಾರಲ್ನಾಗ್ಲಿ ಬೆಡಿ ಬುರ್ಪೇರು, ಮಾತೆಲ್ಲ ಸೇರಿ ರಥನ ಒಯ್ಪೇರು. ಇದು ನಮ್ಮ ಊರದ ಒಂಜಿ ಸಂಗತಿ. ಆ ಒಂಜಿ ಪೊರ್ಲದ ಒಂಜಿ ಐಕ್ಯತೆ ಉಂಟು ತುಲೆ ನಮ್ಮ ಒಂಜಿ. ಅಂಚನೆ ನಮ್ಮ ಊರ್ದಾಕ್ಲು ವಾ ದೃಷ್ಟಿ ತುಂಡಲ್ಲ ಬಾರಿ ಪುದಾರ್ ಪೋಯಿನಾಕ್ಲು. I ನಮ್ಮ ಒರ್ತೊನ್ಕೋ, ನಮ್ಮ ಊರ್ದ ತುಳುತನ ಒರ್ತೊನ್ಕೋ, ನಮ್ಮ ಏದ ಅಲ್ಲ, ನಮ್ಮ ಏನೇ ಆವಡ್ ಸರ್. ಇದಕ್ಕೆ ಸುಲೆ ಮೊಯ್ಲರ್ ಮಾತ ಬೈದ್ರು ಪಾಪ. ಸರ್, ನೀವು ಸನ್ಮಾನ ಸರ್, ಎಂಕ್ಲ ಅಭಿಮಾನ ಏರಿಗೆ ಬುಗದಾಲ ಬಾರಿ ಪ್ರೀತಿ. ಒಂಜಿ ಫೋರ್ಡ್ ಬತ್ತೀರಿ, ಏನು ಸತ್ಯ ಮನ್ಪೇನೆ, ಒಂಜಿ ಫೋರ್ಡ್ ಬತ್ತೀರಿ. ಅಂಚಿನ ನಮ್ಮ ಊರ್ದಾಕ್ಲು ಸುಶಿಕ್ಷಿತರು, ಸುಸಂಸ್ಕೃತರು. ಯಾನ್ ಎರಡು ಒಂಜಿ ಪನ್ಪೆ ಸರ್, ಶಿಕ್ಷಣ ಬೇತೆ, ಸಂಸ್ಕಾರ ಬೇತೆ. ಶಿಕ್ಷಣ ಶಾಲಾ ಕಾಲೇಜ್ ಬರ್ಪುಂಡು, ಸಂಸ್ಕಾರ ಇಲ್ಲಿರ್ದು ಬರೋಡು. ಹೆಂಗ್ ಮುರಾಣಿ ಒಂಜಿ ಯಾರ ಪಂಡರು ಒಂಜಿ ಬೀದಿಡು ಪಾಪ ಹರಿಕತೆ ಅವಣಿತ್ತರಿಗೆ ಪಾಪ ಹರಿದಾಸರ ಪಂಡರಿಗೆ ನೋಡಿ, ನೀವೆಲ್ಲ ಇದು ಹರಿಕತೆ ಹರಿಕತೆ ಮಾಡಿ, ಇದು ಹರಿದಾಸ ಸ್ಮರಣೆಯನ್ನು ಮಾಡಿ ಎಲ್ಲ ಸ್ವರ್ಗಕ್ಕೆ ಹೋಗ್ತೀರಿ. ಆ ಎಲ್ರು ಯಾರು ಹೇಗೆ ಸ್ವರ್ಗಕ್ಕೆ ಹೋಗಿ ಇಚ್ಚಿದೆ ಕೈ ಎತ್ತಿ ಮಾತೆಲ್ಲ ಕೈ ಬಿದ್ದರು. ಒಂಜಿ ಅಜ್ಜಿ ಆರ್ ಕೈ ಬಿದ್ದು ಪಡೆದಿಲ್ಲ. ಅಪ್ಪಗ ಹರಿದಾಸ್ ಕೇಳಿದ್ರೆ, ಯಾಕೆ ಅಜ್ಜಿ ನಿನಗೆ ಸ್ವರ್ಗಕ್ಕೆ ಹೋಗ್ಲಿಕ್ಕೆ ಇಚ್ಛೆ ಇಲ್ವಾ? ಇಚ್ಛೆ ಇದೆ ಗುರುಗಳೇ, ಯಾರಿಗೆ ಬೇಡ ಸ್ವರ್ಗ? ಮತ್ತೆ ಕೈ ಎತ್ತಲೇ ಇಲ್ಲ. ಅಯ್ಯೋ, ಯಾಕೆ ಎತ್ತಿಲ್ಲ ಅಂದ್ರೆ, ಈ ಬೀದಿಯಲ್ಲಿ ಇಷ್ಟೊಂದು ಜನ ಪಟ್ಟಿಂಗರು, ಇವ್ರು ಸ್ವರ್ಗಕ್ಕೆ ಹೋದ್ಮೇಲೆ ಈ ಬೀದಿನ ಸ್ವರ್ಗ ಆಗಿ ಬಿಡುತ್ತೆ. ಅವ್ರ ಮೇಲಕ್ಕೆ ಹೋಗ್ಲಿ, ನಾನು ಇಲ್ಲೇ ಸಂತೋಷವಾಗಿರ್ತೇನೆ. ನಮ್ಮ ಊರದ ಅಜ್ಜಿಯೋ ಅಂಚೆ ಬರೀ ನಮ್ಮ ಊರದ ಅಜ್ಜಿ. ನಮ್ಮ ಸುಶಿಕ್ಷಿತರು, ಸಂಸ್ಕಾರ. ಸ್ನೇಹಿತರೆ, ನಂಗೆ ಶಿಕ್ಷಣ ಇಪ್ಪಡು, ಸಂಸ್ಕಾರ ಇಲ್ಪ. ಅಂಚನೆ ನಮ್ಮ ಸಮರ್ಥ್ಯರು ನಿಗರ್ವಿಲ್ಲ. ತೆನೆ ಬಿಟ್ಟ ಪೈರು ಬಾಗುತ್ತದೆ, ಗೊನೆ ಬಿಟ್ಟ ಬಾಳೆ ಬಾಗುತ್ತದೆ, ಫಲ ಬಿಟ್ಟ ಗಿಡ ಬಾಗುತ್ತದೆ, ಏನನ್ನು ಕೊಡದ ಮಾನವ.